ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತಿಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಅಕ್ಷತರಾಜ್ ಪೆರ್ಲ ಇಂಚಿ ಪದ ತುಳು ಬರವುದ ಲೋಕದ ಮೆನ್ಕುನ ಬೊಲ್ಲಿ ಮೆರನ ಬೊಲ್ಲಿ ಕಾದಂಬರಿ ಪನ್ಯಾಡಿ ಪ್ರಶಸ್ತಿನಿ ಪಡೆತಿಂಡು. ಬೇಲಿ ಪಂಪಿನ ನಾಟಕ ಧರ್ಮಸ್ಥಳ ರತ್ನವರ್ಮ ನಾಟಕ ಪ್ರಶಸ್ತಿನ ಪಡೆತಿಂಡು. ಇನಿ ಶಿವಲ್ಲಿ ತುಳುತ ಪುತ್ತಿಗೆ ಈಶ್ವರ ಭಟ್ರು ಬರೆತಿನ ಮಾಣಿಗೆರೆಡ ಪಾತೆರ ಪಂಪಿನ ಕವಿತೆಗೆ ಆರೆನ ದುನಿಪುಣು ಕೆನ್ಗತೆ. ತುಳು ವರ್ಲ್ಡ್ ರೇಡಿಯೋ ಕೇನಂದುಪುನ ಸರ್ವ ಬಂಧುಲೆಗ್ ಯಾನ ನಿಕ್ಲೆ ಅಕ್ಷತರಾಜ್ ಪೆರ್ಲ ಮಲ್ಪುನ ನಮಸ್ಕಾರ. ಪತ್ತನಾಜೆ ಕಬಿಕೂಟದ ಈ ಏಲ್ಯುಡು ಯಾನು ದೆತನ್ನಂಚಿನ ಕವಿತೆ ಪುತ್ತಿಗೆ ಈಶ್ವರ ಭಟ್ರೆನ ಮಾಣಿಗೆರಡು ಪಾತೆರ ಪನ್ಪಿನಂಚಿನ ಕವಿತೆ. ಭಾಷೆಡು ಮಸ್ತು ಪ್ರಾದೇಶಿಕ ಭಿನ್ನತೆಲು ಉಪ್ಪುನೆ ಸಹಜ. ಅಂಚನೆ ತುಳುಟ್ಟುಲ ಮಸ್ತು ವೈವಿಧ್ಯಲುಲ್ಲ. ಇನಿ ಪನ್ಪಿನಂಚಿನ ಕವಿತೆ ಶಿವಳ್ಳಿ ತುಳುಟ್ಟು ಇತ್ತದು ನಮ್ಮ ಎಂಚ ಬದುಕೊಡು ಪನ್ಪಿಕೆ ಬಿ ಪಾತೆರ ಈ ಕವಿತೆದ ಒಟ್ಟು ಆಶಯ ಆದುಂಡು. ಕವಿತೆದ ತರೆಬರವು ಮಾಣಿಗೆರಡು ಪಾತೆರ ಬರೆಯಿನಾರು ಪುತ್ತಿಗೆ ಈಶ್ವರ ಭಟ್. ದುಡ್ಡು ಇಪ್ಪುನಗ ಬಂದು ಮಾಂತೆರು ದುಡ್ಡು ಮುಗಿನಗ ಒರಿಲ ಇದ್ಯರು. ಸೊಡ್ಡು ಬಾಪ ಒಂತು ಪೋವೆರು ತೆರಿಲ ಓಮಾಣಿ. ಸೊಡ್ಡು ಬಾಪ ಒಂತು ಪೋವೆರು ತೆರಿಲ ಓಮಾಣಿ. ಚಡ್ಡಿಗೆ ಗತಿ ಇದ್ದೆಡಲ ಬಜಿ ಗೊಡ್ಡು ನೋರೆದ ಲೋಭಿನಿಲ್ಲಡೆ ದುಡ್ಡು ನಟ್ಟಿರೆ ಬಂಧುವಾಂಡಲ ಪೋವೆರಾವಂದು ಈ ಮಾಣಿ. ದುಡ್ಡು ನಟ್ಟಿರೆ ಬಂಧುವಾಂಡಲ ಪೋವೆರಾವಂದು ಈ ಮಾಣಿ. ದುಡ್ಡುಡೇ ಮನುಷ್ಯರಿನ ಅಳಪುಣು ದುಡ್ಡುಡೇ ಮನುಷ್ಯರಿನ ಅಳಪುಣು. ಹೆಡ್ಡೆರೆಡ ಪಾತೆರೆಡ ಯಾಪಲ ಮಡ್ಡಿದರಿತ ಉಂಪು ಉಂಡಂಡಲ. ಹೆಡ್ಡೆರೆಡ ಪಾತೆರೆಡ ಯಾಪಲ ಮಡ್ಡಿದರಿತ ಉಂಪು ಉಂಡಂಡಲ. ಜ್ಞಾನಿಳನ ಪಾತೆರನು ಈ ಎಡ್ಡೆ ಕೇಣುತ್ತು ಬಾಳೊಡೇಪಲ. ಜ್ಞಾನಿಳನ ಪಾತೆರನು ಈ ಎಡ್ಡೆ ಕೇಣುತ್ತು ಬಾಳೊಡೇಪಲ. ದಡ್ಡನಾವಡ ಏರೆಗುಲ ಬಜಿ ಬಡ್ಡು ಪಾತೆರ ಪನ್ನಡ. ದಡ್ಡನಾವಡ ಏರೆಗುಲ ಬಜಿ ಬಡ್ಡು ಪಾತೆರ ಪನ್ನಡ. ಎಡ್ಡೆನೇ ಕೇಣು ಬಾಳ್ವೆಡು ಈ ಮಾಣಿ. ಎಡ್ಡೆನೇ ಕೇಣು ಬಾಳ್ವೆಡು ಈ ಮಾಣಿ. ದುಡ್ಡು ಸ್ಥಿತಿಗತಿ ಮಸ್ತುಡುಪ್ಪುಣೋ ಹೆಡ್ಡಗುಲ ಸಮ್ಮಾನ ಅಂಪುವೆರು. ದುಡ್ಡು ಸ್ಥಿತಿಗತಿ ಮಸ್ತುಡುಪ್ಪುಣೋ ಹೆಡ್ಡಗುಲ ಸಮ್ಮಾನ ಅಂಪುವೆರು. ದುಡ್ಡು ಪೀರಿ ಕೊನವೆರೆಗು ನಾನಾ ಸಾದಿನಾಡೊಂತು. ದುಡ್ಡು ಪೀರಿ ಕೊನವೆರೆಗು ನಾನಾ ಸಾದಿನಾಡೊಂತು. ದುಡ್ಡೇ ದಾಂತುನ ಬಜಿ ದರಿದ್ರನು. ದುಡ್ಡೆ ದಾಂತುನ ಬಜಿ ದರಿದ್ರನು ಕಡ್ಡಿ ಕಜೌದ ಲೆಕ್ಕನೆ ಸೂವೆರು. ದುಡ್ಡೆ ದಾಂತುನ ಬಜಿ ದರಿದ್ರನು ಕಡ್ಡಿ ಕಜೌದ ಲೆಕ್ಕನೆ ಸೂವೆರು. ಬಡ್ಡು ಪಾತೆರ ದಿನೊಲ ಪಣ್ಬೆರು ತೆರಿತೆ ನಡತೊಣ್ಲ. ಬಡ್ಡು ಪಾತೆರ ದಿನೊಲ ಪಣ್ಬೆರು ತೆರಿತೆ ನಡತೊಣ್ಲ. ದುಡ್ಡುಡೇ ಮುಳ್ಕೊಂತಿಪ್ಪುಣೋ ಹೆಡ್ಡೆ ಮನುಷ್ಯರು ಧರ್ಮನಾಂಪೆರ. ದುಡ್ಡುಡೇ ಪೂರಾಪ್ನು ಪಂಡತೆ ತಿರಿಪಿರೇ ಪಗಲ. ದುಡ್ಡುಡೇ ಪೂರಾಪ್ನು ಪಂಡತು ತಿರಿಪಿರೇ ಪಗಲ. ದುಡ್ಡು ದೊಟ್ಟುಗು ಎಡ್ಡೆ ಸದ್ಗುಣ ಅಡ್ಡೆ ಚಟ್ನಿದ ಲೆಕ್ಕನೆ ಬೆರಕೆಡೆ ಎಡ್ಡೆಡೇ ಈ ಇತ್ತುಂಡ ಧರ್ಮನು ಆಂಪುವಿರುಕೇನು. ಅಡ್ಡೆ ಚಟ್ನಿದ ಲೆಕ್ಕನೆ ಬೆರಕೆಡು ಎಡ್ಡೆಡೇ ಈ ಇತ್ತುಂಡ ಧರ್ಮನು ಆಂಪುವಿರುಕೇನು. ಧರ್ಮನು ಆಂಪುವಿರುಕೇನು. ಈ ಕವಿತೆನು ಬರೆಯಿನಾರು ಪುತ್ತಿಗೆ ಈಶ್ವರ ಭಟ್ರು. ಅವಕಾಶ ಕೊರ್ನ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು.